ಸ್ವಾಮಿ ದೇವರೇ, ನೀ ಕೊಂಚ ಎಡ್ಡೆ ಬೇರಾಡು. ಎನ್ನ ಪೊಲಿ ಪೊಲಿ ತಿನ್ನ ದೋಸೆ ಪುರ ತುಪ್ಪ ದೋಸೆ ಲೆಕ್ಕವಾಡು. ಎನ್ನ ಗಟ್ಟಿ ಗಟ್ಟಿ ತಿನ್ನ ಗೋಲಿ ಬಜೆ ಪುರ ಜನಕ್ಲೆಗ್ ಸ್ಮೂತ್ ಸ್ಮೂತ್ ಆದೆ ಗುಲಾಬ್ ಜಾಮೂನ್ ಲೆಕ್ಕವಾಡು. ಸ್ವಾಮಿ ದೇವರೇ, ಆಯ್ ಸಬಾಸ್ ಮುಗುಲಿ ಏರಾದೇರಿ ಏಪ ಬ್ರಹ್ಮಕಲಸ ಆಯ್ಸ ಇನ್ನೊಂಜಿ ಬೇಲೆದ ಬೊರ್ಲುದುಲಿ ರಾತ್ರೆಡಿ ಬೆನ್ಪುನಿ ಆಪ ನಿದ್ರೆ ಜಂದು ಪಗೆಲ್ ಜೇದಿನ ಬೊರ್ಲ ಚೀನಾ ಪಾಪ ನಿದ್ರೆ ಗಜ್ಜೇರಿ ನಕ್ಲೇನ್ ಮೆನ್ಪೇರ್ಲ ಬೇಜಾರ ಪುಂಡಿಯ ಚೀನಾ ನಮ್ಮ ಸೀನಾ ಉಲೇ ಬೋದು ಜಪ್ಪಂ ಮೇವು ಒಂದು ಒಂದು ಆಜಿನೆತ್ತ ಆಜಿನೆತ್ತ ಅಂದ್ ಆಜಿನತ್ತಣ ಬೊಕ್ಕ ಇಂಕ್ ಬೇಲನ್ ಬರ ಶಕ್ತಿ ಬುರ್ಚಿ ಎಂಚಿನ ಬೇ ನಿಕ್ ಗಡಿ ಗಡಿ ಶಕ್ತಿ ಮದ್ದು ಕೊರಿಯರೆ ಯಾಂದನೆ ಬಾಲಮಂಗಲದ ವೈದ್ಯನ ದಿನಾಂದೆ ಶಕ್ತಿ ಬರ ಯಾಂದನೆ ಬಾಲಮಂಗಲದ ಡಿಂಗೆನೆ ಡಿಂಗೆತಿ ಮಂಗೆ ಮೂಜಿಗಾಸ್ತೆಯ ಆಯ್ತು ಬೇ ಅಂಚ ಮಲ್ಪು ನೀರು ಇಂಜಿನ ಮೆವಾಸನೆ ಯಾರು ನಿಕ್ ಮೀಯರ ಸನ್ಯ ಬೇ ಮೀಯರ ಸನ್ಯ ಮರ್ಲೆ ಇರುಗೋಲ್ಲ ಪುರಾಣಿ ಶನಿವಾರ ಮೀನತ ಒಂಜಿ ವಾರ ಲಾತಿಜಿ ಇನ್ನಂಚಿತ್ನ ಬೆಸ್ಟ್ ಜನ ಅನುವಲ್ಲದು ತಿಜಿ ಅಲ್ಲ ಅಲ್ಲ ಅವಳೊಂಜಿ ಗಿರಾಕಿ ಬತ್ತನು ನನ್ನ ನಿನ್ನ ಮರಲಿಡ ಏನ್ಲ ಗಿಡ ಪೋಚಿತ್ತು ಕಂಜು ನಾತ ಜೀವನ ಬತ್ತೊಂದು ಒಕ್ಕಡಿ ಜನ. ನಮಸ್ಕಾರ ಸುಂದರಣ್ಣ. ಈರೆ ಈರೆ ತುಲೆಗೆ ಏರು ಗೊತ್ತಾಯ್ತ ಗುರ್ತಜ ಸರಿ ತುಲೆಗೆ ಗಡ್ಡ ಇಜ್ಜಂದಿನ ಮೋನೆ ಒಂಜಿ ಒಂಜರ ವರ್ಷದ ತುಂಬು. ಏ ಶೇಖರೇನ ಶೇಖರೇನ ಬೇ ನೀ ಹೋಲಿತ್ತ 10 ವರ್ಷ ತುಂಬು ಎನ್ನ 75 ರೂಪಾಯಿ ಬಾಕಿ ಬಂದು ಬೋತ ಮರ್ಯಾದೆ ಗುರು 10 ವರ್ಷ ಏನಿದು? ವರ್ಷ ತುಂಬತ್ತೆ. ಆ, ಓ, ಓ, ಹೆಂಗ್ ಮರತು ಹೋಯ್ನಿ ಒಂದೇ ವರ್ಷ ತುಂಬು ಎಲ್ಪತ್ತನೇತ ಎಲ್ಪತ್ತೈದು. ಇತ್ತ ಉಂಡನ್ನ ಯಾನಿತ್ತ ಪಿದೈ ಹೊರಡತ್ತ ಒಂದು ಒಕ್ಕ ಉಂಡು. ನಾನು ಓಲು ಪುರಿತ್ತೆ ಓಲು ಪುನಿ. ಚೈನಾಡು ಓಲೆ ಚೈನಾ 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 ಒಂಜಿ ವಾರ ಆಯ್ನಾತೆ ಬತ್ತದು. ಅದೇ ಧನ್ಯ ಪೊರೋಟೆ ಚೈನಾ ಪೋಡಿಗೆಲ್ಲ ಆಪುಂಡು ಮಾರೆ. ನಾನು ಅಂಚದಾಲ ಇಜ್ಜನ್ನ ರಜೆಟ್ ಬೈದಿನಿ ಇನ್ನ ಕಾಸು ಪ್ರಾಯ ಕೊರ್ಪೇವೆ ಇಂಚೊಂಡು ಬೇರೆ ಮತ್ತ ಆ ಬೇರೆದಂದ್ರೆ ಅಜ್ಜಿ ಅತ್ತು ಹೋಟೆಲ್ ಮತ್ತ ಚೇರ್ ಪೂರ ಟೇಬಲ್ ಪೂರ ಖಾಲಿ ಖಾಲಿ ಪೂರ ಖಾಲಿ ಖಾಲಿ ಉಂಟು ಒಂದು. ಟೇಬಲ್ ಮಾತ್ರ ಖಾಲಿ, ಕಬಟ್ಟು ಉಂಟು. ಅಲ್ಪ ಉಂಟಾ? ಎಂಕ ತಿನ್ರೆ ಉಡು ಪೂಜಾರೆ. ಏತು ತಿನ್ನುವ ಮಾರೆ ಏನಿ ಅಂಜ ಪಡುದು. ಒಂದು ಆ? ದಾದುಂಡ ತಿಂಡ್ರೆ ದಾದುಂಡಣ್ಣ. ಇನ್ಯಾರೇ ತಿನ್ನಿಯಾರೆ ಮಸಾಲೆ ದೋಸೆ ಪೂರಿ ಒಡೆ ತುಪ್ಪ ಅಂಬಡಿ ಅದು ಒಡೆ ತುಪ್ಪ ಅಂಬಡಿ ಎಂದ್ ಒಂದು ಪೂರ ಉಂಡಾ? ಒಂದು ಮಾತು ಹೆಜ್ಜಿ ಇದೇ ಬೋಡಿ ತಿನ್ನಂಡ ಬರಿತ ಹೋಟೆಲ್ ಪೋಲಿ ಪೂರ ತರೆ ತಂಡ ಇಡೇನೆ ಹಾರ್ಪಿನಿ ಸಣ್ಣ ನೀರ್ದಿನ ಮಾತ. ಬೇದಲ ಇಜ್ಜ ತಿಂಡ್ರೆ. ಉಂಡು ಉಂಡು ಪೊರೋಟ ಉಂಡು ಬೊಕ್ಕ ಗೋಲಿ ಬಜೆ ಉಂಡು ಸಜ್ಜಿಗೆ ಉಂಡು ಬನ್ಸ್ ಉಂಡು. ಬಂಡ ಪೋರಟ ಬರ್ಲೆ. ಪೊರೋಟ ಪೊರೋಟವಾ ಮುರ್ಕಾರ. ಮುರ್ಕಾರ ಬರಿ ಇಟ್ಟು ನೀರುಂಡು. ನಿನ್ನ ತಿಗಲೆಗದಿಲ್ಲ. ಅತ್ತೆ ಗಸಿದಾದ ಬೋಡಿಗೆ ಎಲ್ಲಿ? ಮುರ್ಕಾರ ಗಸಿದಾದ ಬೋರ್ಡ್ ಉಂದು. ಕಜಿಪು. ಆ, ಕಜಿಪು. ದಾದುಂಡು ಕಜಿಪು? ಕಜಿಪು ಕೋರಿದುಂಡು. ಮತ್ತೆ ಬೇತೆ ಇಡೆಂಕಿಜಿ ಒಂಜಿ ರಡ್ಡ್ ಪೋರಟಲ ಕೋರಿದ ಸಾರು ಕೊರ್ಲೆ ಖಾಲಿ ಸಾರು. ಕೋರಿದ ಅಂತೆ ಸಾರು. ಬೊಕ್ಕ ಕೋರಿದ ಸಾರು ಮಾತ್ರ ನಿಕ್ಕ ಬಂಡ ತುಂಡು ಎರ್ದಿನಿಯಾರೆ. ಯಾನು ತಿನ್ನಿಯಾರೆ? ಈ ತಿನ್ನಂದಿನ ಉಂಡು ಮಾರೆ ಮಾಡು ಮಾಡು ಖಾಲಿ ಸಾರು ಬಾರ್ದು ಕೊರು ಮತ್ತೆ ಗಟ್ಟಿ ಗಟ್ಟಿದ ಅಲ್ಪ ಪಜ್ಜಿ ಪಜ್ಜಿ ತಿನಿಯರೆ ಆಪುಂಡು ಮುಲ್ಪ ಬತ್ತದ ಕೋರಿದ ತುಂಡು ತಿನಿಯರೆ ಸಣ್ಣಿ. ಐತೆ ಚೈನಾಡುಪ್ಪನಿ ಗೊತ್ತನಾಗ್ತಾರೆ. ಐನಾಡು ಕೊರೋನಾ ಬರ ಬೈದಿನಿ ಕೊರೊಂದುಲ್ಲೆ ಕೊರೊಟ್ಟ. ಕೊರು ಮಾರೆ. ತಿನ್ಲಿ. ಪೋರಟ ಕೊರ್ಲಿ. ಪೊರೋಟ ಸೇ ತಿನ್ಲಿ ತಿನ್ಲೆಂದು. ಇದು ಕೋಣೆದನ? ಕೋಟೆತ ಕೋಟೆದ ಎಲ್ಲೆಗು ಒಂದು ಮುರನಿದ. ಇಂಚಿನೇ ಮಾಡ್ತೀವಿ ಇಂದು ಅಡ್ಡಂಡತನ್ನ ಲೇ ಅಬ್ಬ ತೂಲೆ ಕೋರಿದ ಕಜಿಪುಡು ಸುಯಿ ಉಂದಿಯೇ ಕೋರಿದ ಕೋರಿದ ಸುಯಿ. ಅಣ್ಣ ಈರ್ ಕೋರ್ಪಿನ ನಲ್ಕು ರೂಪಾಯಿ ಸುಯಿ ಪಾಟ ನವಿಲ್ದ ಕರಿ ಪಾಡ್ರೆ ಆಪುಂಡಿ. ಸತ್ಯ ಅದ. ತಿನ್ಲೆಂದು. ನಿಕ್ಲೊಂಜಿ ಗಿರಕಿನಕ್ಲೆ ದಾನೆ ಇತ್ತು ಎಲ್ಲೆ ಮಲ್ಪುನಿ ಯಾನ್ ದಾನೆ ಕಾಸು ಕೊರಂತ ತಿನ್ಪುನ ಯಾನ್ ಚೈನಾರ್ದ ಬೈದಿನತ ಒಂಜಿ ಇಂಚ ಇಂಚ ಎಲ್ಲೆ ಮಲ್ಪುನಿ ಒಂಜಿ ಗಿರಾಕಿ ಬಂದು ಮರ್ಯಾದೆ ಜೈಕ್. ಅತ್ತಿಗೆ ಅತ್ತು ಉಯ್ ದಕ್ ದಕ್ ತಿನ್ನು ಎಂಚಿನೆ. ಅಣ್ಣ, ತಿನ್ಲೆ ಅಣ್ಣ. ಕಲ್ಪನೆ ನಿಕ್ಲ ನಿಕ್ಲ ಹೋಟೆಲ್ ಪೂರ ಪತ್ತ ಉಲಾಯಿ ಪಾರ್ದಿ, ನಿಕ್ಲ ಹೋಟೆಲ್ ಬಂದ್ ಅದು ಪೋ. ಅಣ್ಣ ಅಣ್ಣ ಅಣ್ಣ. ತಿನ್ಪನೆ ಉಂತ್ರೆ ನಿಕ್ಲ ಇರ್ದಿಜ. ಎಂಕ್ಲ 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 ಊರ್ದಕ್ಕಲ ಅಂಗಡಿ ಐತಿ ಪ್ಯಾನ್ ಚೈನೀಸ್ ಫಾಸ್ಟ್ ಫುಡ್. ಆಯ್ತು, ಇನ್ನೊಂದು ಹೋವಿನಿ ಗುಡ ಕುಟ್ಟೊಂದು ಕುಟ್ಟೊಂದು ಇಂಚ ಹೋವಿನಿ ಸೋಕಾತೆ. ಇಲ್ಲ ಮರ್ಲಿಡೋಳು ಪೊರಟ ವೇಸ್ಟ್ ಆಯ್ತ ಮರ್ಲ. ಪೊರಟ ದಾಲ ಲಾಸ್ ಇಜ್ಜಿ. ಒಂಜೆ ಲಾಸ್. ಈರ್ ಕೋಡೆ ಬಂತಾರ ತಾ ಕುರಿದಿನ ಪೊರಟನ್ ದಕ್ಕಿಲ್ಲ ಅಂದು ಐಕ್ ಬಿದ್ದೆ ದಕ್ಕಿನಿ. ಆ ಈ ನಿನ್ನ ಮಂಡ ಅರ್ಜೆಂಟ್. ಅಕ್ಕ. ವೇಸ್ಟ್ ಆಪಿನ ಪೊರಟದ ಓಡದು ಲಗ ಕುಡೊಂಜಿ ಗಿರಾಕಿ ಬತ್ತು ನನ್ನ ಈ ಐನ್ಲ ಲಗಾಡ್ದೆ ಪೋಚಿ ಅಲ್ಲ. ದೀ ಅನಿ ದಲ ಪೊಂಜೋ ತಿಂದುದಲ ಬಂಜಿ ಈತು ಮಲ್ಲ ಆತುಂಡು ಕೂಡ ಹೋಟೆಲ್ಗೆ ನಿಂಗೆ ಅರೆವೈದು ನಾ ಪೊಂಜೋ ಬರ್ಪಿನ ಪೊರ್ಲು ತುಲೆಗೆ ಆ ಪೊಂಜೋನ. ಹಾ ಹಾ ಅದೇ. ಓಡು ಸೈತ ನಿಕ ಮಂಡ ಸಮಂಡ. ಅದೇ. ಬಂಜಿ ತಿಂದದ. ಬೊಕ. ಅವು ಬಂಜಿನ ಬಾಲೆತ್ತ, ಬಂಜಿನ ಬಾಲೆತ್ತ ತಂಚಾತಿ ನಾವು. ಓ ದೇವರೇ, ಈ ಪೊಂಜೋಗ ಅರ್ಬುವೆ. ಬಂಜಿನಮೆ. ಇಲ್ಲಡು ಬಾಲಿನ ನಿಂಗದು ಕೂಡ ಹೋಟೆಲ್ ನಿಂಗೆ ಅರೆವೈದಿನ. ಕರ್ಮರೇ ಮಾರೇ ಅಂಚತ್ತವು. ಬೊಕ. ಅಂಚತ್ತೆ. ಬೊಕ. ಬಂಜಿನಾಲು ಬಂಜಿನಾಲು. ಎಬೆ ಐಕ್ ಕಂಚಾನ್ಪಿನೆ. ಐಕ್ ಮಿನಿ ಬಂಜಿನ ಅಂದ್ ಬಂಜಿನ ಬಂಜಿನ. ఒక ಯಾನೆಂಜ ಈ ತೋರ್ತು ಪುಂಗಿ ಇರ್ತೀನಿ ನಿಕ ತಿಗಲ್ಲಾಟನ ಮಾರ್ಲೇರ್ಲೇಕ ಕೇನಿ ಇಂಜ ಇಂಜ ಬಿಡು ಕೇನ್ ಕೇನ್. ಅತಿ ಧ್ಯಾನ ಪನ್ನದಿಲ್ಲ ನಂಬಿಕೆ ಜಿಗುಡ ಪೊಂಜೋಡನೆ ಪೊದುಗೆ ನೋಡ. ಏ ಅಂಚತ್ತು ಮಾರೆ ಎಂಚಿನ ಬೋಡು ಕೇನಿಯ. ಆ ಎಂಚಿನ ಬೋಡು. ಎಂಕ್ ಬೊರ್ಚಿ ಬಣ್ಣತ ಇರಿಜ್ಜೆ. ಬೊರ್ಚಿಗೆ ಅತ್ತ ಬೊರ್ಚಿಗೆ. ಯಾ ನಿಕ್ ಬರ್ಚಿನ್ನ ಇಲ್ಲದಕ್ಲಿ ಬೋಡತ್ತೆ. ಆ ಇಲ್ಲದಗ್ಲೇ ಪಾರ್ಸಲ್ ಕೊಂಡ್ಪೇರ ಅಂದ್. ಇಲ್ಲದಕ್ಲೆಗೋಸ್ಕರ ಯಾನ್ ಬಂಗ ಬರಡತೆ ಎಂಕ್ ಬೊರ್ಚಿಂದ ಬಣ್ಣ ಕೇಂಜ ಇರಗು. ಎಂಕ್ ಬೊರ್ಚಿ ಎಂಕ್ ಬೊರ್ಚಿ ಎಂಕ್ ಆಪುಜಿ ಎನ್ನರ್ದ ಆಪುಜಿ ಬಾ. ಮೆಲ್ಲ ಮೆಲ್ಲ. ಈ ಪೊಂಜೋಗು ಆ ಅರ್ಬು ಮಾರೆ ಈರ್ದಾಗೆ ಕನ್ನಡ ಕದೀತೀನಿ, ಕೂಲಿಂಗ್ ಗ್ಲಾಸ್ ಯಾಕಿಟ್ಟದ್ದು ನೀನು? ಏರಿಯಾನು. ಈರ್ ಕೂಲಿಂಗ್ ಗ್ಲಾಸ್ ನೀ ಎಂಕೋಸ್ಕರ ದೀತ್ಯಾನು. ಬೊಕ್ಕ. ಎನ್ನ ಬಾಲೆಗೋಸ್ಕರ ತಂಪ ಹೊಡೆದೀತಿ. ಐರ್ದಿಲೆ ಬಂಜಿಗೆ ಸಾಮೇನ ಮಾರ್ದೊಲಿಯೆ. ಓ ಮೂಳುಗಳು ನಾಂದಿಯೇ ಇಂದು ಬಂಜಿ ಗಡ್ಡಾಪುಣಿ ಎನ್ನ ಬಾಲೆಗೆ ಎನ್ನ ಮೋನೆ ತೊಜ್ಜಿ ಅನಿ ಸ್ವಾಮಿ ದೇವ ಈರೇ ನನ್ನ ಮುಟ್ಟೆರಲ್ಲಿ ಎಂಕ್ ಬೊರ್ಚಿ ಬಣ್ಣ ಕೇನುರಾ ಕಡಿ ಜನ ಇಚ್ಚಾನೆ ಬುರ ಎಂಕ್ ಬೊರ್ಚಿ ಯಾನಿ ಏತು ಬಂದ್ಬಿಡಿತ್ತಿನ ಆಸ್ಪತ್ರೆ ಮೂರ ಕೊಡು ಎಂಕ್ ಬೊರ್ಚಿ. ಈಗ ಮುಲಿಪುಂದ ಅಯ್ಯ. ಎಂಕ್ ಬೊರ್ಚಿ ದೊಂಡಲಿ ಇರಿಗೆ ಎಂಜರ ತಗೊಂತಲಿ ಇರಿ ಇಲ್ಲ ಬಲ್ಲ ಇರಂತ ಅದನ್ನ ಎಂಕ್ ಬೊರ್ಚಿ. ಉಂಟಲ್ಲಿ ಆ ಪೊಂಜೋ ಬೊರ್ಚಿ ಮನೊಂದು ನಾತ ಈರ್ ಕೂಡ ಒತ್ತೆ ಅಲ್ಪುನ್ ಪೊಂಜೋ ಬೊರ್ಚಿನ ಈರ್ ತಿನ್ಲಿ ಇಜಿ ನಾ ಪಾರ್ಸಲ್ ಪತಂ ಪೋಲೆ. ದಾದಾ ಪಾರ್ಸಲ ನಾನು ಮುಲು ಬಾಲೆ ಬರ್ಚು ಅನ್ಪುಣ ಮಂಡೆ ಚುಡುಲ್ಲ ಇಂಬೆ ಪಾರ್ಸಲ್ಗೆ ಪಾರ್ಸಲ್. ಈರ್ದ ತೆಲುಪುನಿ. ಆರು ಕುಡೋರಿಗೆ ಹಾಕು ನೀನು ಅನ್ ಸುರುತೀನಿ ಆರೇ ತಿನ್ನೊಂತೀನಿ. ಮೊಕನ ಬೇಬಿ ದೇವಿ ಸೇಬತ್ತು ಮೂಲ ಬಾತೇನು ಬೊರ್ಚಿಗತ್ತೆ. ಎಂಜ ಬರ್ಚಿಗೆ. ಆ ತಿಂಡಿ ಬೊರ್ಚಿಗೆ ಅತ್ತ. ಕುಳಿತ ಬೈದಿರತ್ತ ತಿಂಡಿಗೆ ಬೈದಿನ ಕೇನು. ಬಾಲೆ ಬರ್ಚಿನ ಮಲ್ಲೇಜಿ ಮುಲ್ದಿತ್ತೆ ತಿಂಡ್ರೆ ಬೈದಾತ ಅಲ್ಲ ತಿನ್ಕ ಬಲ ಫುಲ್ಲು. ದಾದೊಂಡು ಕೇಳಿ ಎಂಜನ ಎಂಚಿನ ಉಂಡ ಇಂಟಿಂದು ತಿಂದದು ಪೋಯಿ ನಮ್ಮ ನಮಕ ಒಂದು ಮುಳುಬ್ರ ಏಬಾ ಸ್ವಾಮಿ ಅಮ್ಮ ಬಾಲೆಗೆ ದಾಲ ದಿಪ್ಪಂದದ ಪಾಪೈ. ದಾದಂಡಿ. ಆ ತಿಂಡಿ ಪರೋಟ ಮಾತೊಂಡಿ. ಅಲ್ಲ ಪೊರೋಟಗೆ ಈ ಇಷ್ಟ ಬಣ್ಣಂದಿತ್ತಾತ. ಪರೋಟನಿಗೆನಾ? ಲೇ ಒಂಜಿ ಪ್ಲೇಟ್ ಪೊರೋಟ ಕೊರ್ಲಿ. ಇರೇ ದಾದಾವು. ಹೆಂಗೊಂದು ಚಾ ಕೊರ್ಲಿ. ಇರೇಗಿತ್ತ ಪೊರೋಟ ಇರೇಗ ಚಾ ಆತಿ ಇರೇ ದಾದಾವು. ಯಾನ ದಣಿಮೆ. ಆ ಧನ್ಯ ತಾ ಅಪೂರ್ವವನ್ನು ಓಲ ಗೊತ್ತಾಪುಜಿ. ಹಾಲು ಮಾಡ್ರಲ್ಲ. ಒಂಜೋಯೆ. ಓ. ಏ ತಿಂಗೊಳಾಂಡ್. ಓ. ಏ ತಿಂಗೊಳಾಂಡ್. ಸಾಧಾರಣ ರಡ್ಡು ವರ್ಷ ಉಂಟಾನೊಂದು. ರಾಮ ರಾಮ ರಡ್ಡು ವರ್ಷ ಬಂಜಿಗೆ. ಬಂಜಿಗತ್ತಿ. ಒಕ. ಹೊರಟ ತಿನ್ನಂದೆ. ಅಣ್ಣನ ಜೋಲ ಜೆ ಸಿ ಬಿ ಬರೋಡ ఉంది ನೀನು. ಏಬಾ, ನೀ ನಾಲ್ ಮಾಡಿರಲ್ಲಿ ನಾಲ್ ಮಾಡಿರಲ್ಲಿ ಎಂದು. ಆ ನೀರೇ ಪೊರೋಟ. ಅಯ್ಯೋ ಪರೋಟ ಅಲ್ಲಯ್ಯ ನಾಲ್ ಮಾಡುವರೆ ನೀನು ಒಂಜೆಗನ ಇದ್ದೀನಿ ಮೂಲ ಒಂಜಿ ಪ್ಲೇಟ್ ಒಂಜೆನಾ? ನೀರೇ ಚಾ. ದೆಂಚಿನೆ ಈ ಪರೋಟಗೆ ಏತು ಬಗೆ ಮಾಡುವರಿ ಮಲ್ಪುನಾಗ ನೆಟ್ ರೋಮ ರೋಮ ಪುರ ಉಂಡು ದಾದ ಅದೇ ರೋಮ ರೋಮ ಪುರ. ಅಂದ. ಆ ಉಂತುಲೆ ಅದೇ ದನಿ ಆ ಕೋಡಂಜಿ ಕಪ್ಪುದ ಬುಚ್ಚೆತ್ತಿನತಿ. ಅಂದು. ಒಲ್ಪ ಜೇದಿನಿ ಕೇನೊಂದು ಇತ್ತಾರತ್ತ ಅವು ಪ್ಲೇಟೆಡ್ ಮತ್ತೆ ಜೇದಿನಿ. ಸಹಿತ ತಿಲ್ಲ. ಏನು ತಿನ್ನೇರ? ಇರ್ದಿಲ್ಲ ಅಂದು. ಯಾ ತಿನ್ನೋಡ. ಒಂದು ಚಾದಾನೆ ಚಪ್ಪೆ ಚಕ್ಕರೆ ಹರ್ದಿಜಾರ. ಚಾನ್ಸ್ ಏಜಾತ. ಸಕ್ಕರೆ ಮಾರ್ದೆ ಹೌದಾನೆ ಚಪ್ಪೆ ಅತಿ ಚಪ್ಪೆ ಚಪ್ಪೆ. ಅದಿಟ್ಟು ಸಕ್ಕರೆ ಇತ್ತ ತೀಪೆಂಡು ಬರ್ಲಿ ಅಲ್ಲಿ. ಒಂದು ಮಾತ ಬುರ್ಚಿ ಬೇತದಾಲ ಇತ್ತನ ಬಲ್ಲೆ ದಾಲ ಬುರ್ಚಿದ್ದು ಎಬಿ ಇಂದೆ ಬೇತದಾಲ ಇತ್ತನ ಬಲ್ಲೆ ಓಡೆ ಕಣೈದಿನಿ ಗುಜಿರಿ ಆದ. ಬೇತದಲ್ಲ ಬೆಚ್ಚ ಬೆಚ್ಚದಲ್ಲ ಉಂಡ? ಬೆಚ್ಚ ಬೆಚ್ಚ ಉಂಡು, ಬೆಚ್ಚ ಬೆಚ್ಚ ನಿನಗೆ ಗೊತ್ತಾಯ್ತು, ಬೆಚ್ಚ ಬೆಚ್ಚ ಇಂಜಿನ ಬೆಚ್ಚ ಬೆಚ್ಚ ಗೋಲಿ ಗೋಲಿ ಬಜೆ ಉಂಡು. ಅಂದ್ ಬೆಚ್ಚ ಬೆಚ್ಚ ಏರೇರ ಡೈಲಾಗ್ ಏರೇರೆ ಬಾರ್ದು ಇರು. ನಾನು ಗೋಲಿ ಬಜೆ ಬನ್ನಿ. ಯಾನ್ ಬೆಚ್ಚ ಗೆಂಡ ಅವಿಂದಲ್ಲ ಫನ್ ಪರ ನಿನ್ನೆ. ರಡ್ಡೆ ಜನ ಪುಣ್ಣಾಂದ ಕುಡೋರಿ ಒಂಚೂರು ಬೇಗ ಆತು. ಹೇಗೋ ಒಂಜಿ ಪ್ಲೇಟ್ ಯಾವವೇ? ಒಂಜಿ ಪ್ಲೇಟ್ ಗೋಲಿ ಬಜೆ. ಹಾ. ಇಂಚಿನ ಮಾರ್ರೆ. ಗೋಲಿ ಬಜೆ. ಎಡ್ಡೆ ಉಂಡು. ಗೋಲಿ ಬಜೆನಾ? ಅಂದೆ. ಈ ತೆಲೆ ಪೊಣ್ಣೆದ ಗಾಯ್ದ ತೆಕೊಂಡು ಗೋಲಿ ಬಜೆಗೆ ಅವಳು ಪೂರ ಈ ತೋಳ ಬರ್ಪಿದೆ ಓಡನಿಟ್ಟು. ಒಂಜಿ. ಏ ಎಂಕೊಂಜಿ ಪನೀರ್ ಇತ್ತೀನಿ ನಮ್ಮ ಆನಿಯರ್ ಇಡಿ ಬೈದದೆ ಆನಿ ಬಂಡಗ ಗೋಲಿ ಜೋರು ಎಡ್ಡೆ ಅವನಿತ್ತನು. ಎಡ್ಡೆ ಅವನಿತ್ತಿನ. ಅಂಬುಲೆ ಎಡ್ಡೆ ತಿನ್ಲೆ ತೊಂದರೆ ಜೆಡ್ಡೆಂಡು ದಿ ಮೂಳಿತ ತುಂಬುರಿ ಕಪ್ಪೋದು ಉದ್ದದಾರ ಬೆಳಗಿತೆರದ ಅಡಿಗೆದಾರ. ಏರೆ? ಇತ್ತೆಜರ. ಏರೆ? ಕಪ್ಪೋದು ಉದ್ದದಾರ ಅಡಿಗೆ ಇತ್ತೆರದೆ. ಏರಿ ರಾನ್ ಮಲಯಾಳಿ ಆನಿಗೆ ಒಳ್ತಾರ ಗೊತ್ತಿಗೆ ಇತ್ತೇನೆ ಎಂಗುಳು ಬಣ್ಣಗ. ಮಲಯಾಳಿದ ಅಡ್ಡ ನಮ್ಮ ಮಾಡುವೆ ಆಯ್ತಾ? ಹಾ ಅರೆ. ಆನಿಗೆ ಎಣ್ಣೆ ಆತ. ಆಯ್ ಆಯನ ಕತೆ ಗೊತ್ತಿಜೇರಿಗೆ. ಓ ಆರು ಕತೆ ಬರೆ ಬೇರಾ, ಕತೆ ಬರೆ ಬೇರಾ. ಕತೆ ಬರೆ ಯಾರ್ದಾನೆ? ರಾಜೇಶ್ ಮುಗುಳಿಯ ಕತೆ ಬರೆ ಪುನತ್ತೆ. ఆయన ಬೇತೇನೆ ಕತೆ ಉಂಡು ಸ್ಟೋರಿ ಮಲ್ಲ. ಗಾದೆ. ಉದ್ದದ ಕತೆ. ఆయన ಇಂಜಿನ ವ್ಯವಸ್ಥೆ ಗೊತ್ತುಂಡಿ, ఆయన ಕೈ ಪೂರ ತೆಲಕ ಇಂಜಿನ ಉಗುರು ಸುತ್ತದ ಲೆಕ್ಕ. ಇಟ್ಟು ಉಗುರು ಸುತ್ತು. ಐಟು ಊರ ಉಗುರು ಸುತ್ತದ ಲೆಕ್ಕ ಬಿರೆಲ್ಲು ಪೂರ. ಅಂದ? ಸುತ್ತದ ಲೆಕ್ಕ ಅದು ಬಿರೆಲ್ಲು ಪೂರ ಇತ್ತಿತ್ತು ಮಲ್ಲ ಅಂಬಡದ ಲೆಕ್ಕ ಆದಿತ್ತದು. ಆಬೆ. ಈ ರೀತಿ ತಿನ್ನೊಂದಿಲ್ಲ ಗೋಲಿ ಬಜೆ ಅಂಚನೆ ಆದಿತ್ತದು. ಛೇ. ಅಂಚೆ ಇತ್ತಿತ್ತು ಮಲ್ಲ ಅದು ಐಟು ರೆಸಿ ಪೂರ ಅರಿಯುನಿ ಮಾತ ಬಿರೆಲ್ಲಿಲ್ಲ ರೆಸಿ ಅರಿಯುನು. ಅಂದ? ಅಂಚ. ಅಂಚ ಬೊಕ ಬೇಲೆ ಹಿಡ್ದೆತ್ತಾರ ಅದೇ ಬೊಕ ಅಂಚಿನ ಬೇಲೆ ಹಿಡ್ದೆ ದಿಯರ ಅಪ್ಪಣ ದೆತ್ತಾರ. ಬೇಲೆ ಹಿಡ್ದು ಇಜ್ಜಿ. ಬೊಕ ಅವಲೇ ಗೋಲಿ ಬಜೆ ಹೊಡೊಂದುಲ್ಲಿ. ಯಾದೆ? ಅವಲೇ ಗೋಲಿ ಬಜೆ ಬಿಡೊಂದುಲ್ಲಿ. ಗೋಲಿ ಬಜೆ ಆತನ ಬುಡುಪುನ ಬಿಳಿ ಮಾರಿಯು ಎನ್ನ ಬಾಲಿನೇ ಬರ್ಪುಣ ಅದು ಬಿದ್ದ ಇವು. Comedy Premier League, Comedy Premier League, Comedy Premier League.